इर सारे निर्दाय देतो यांना परमिशन देतो बरा परमिशन इंजना परमिशन इंग्लिश अर्थ అవుతుందా అమ్మ పర్మిషన్ ఇంజన్ ఎన్న మధ్య ఎంచ దేతుండారి నిన్న మధ్య నీకు మధ్య దాని కీజి కాలి ఎల్వర్ పడికనే వీడియో కట్టు జల్ నెరో నిట్టేరు అమ్మ ఇంచి దూలే ಸೇರ್ನು ಕರಿಯರ ಮೂಲ ಇಂಚಿ ಏನು ಬೀಡಿ ಅದು ಬೀಡಿ ಕೈಲ ಹೊರನೆ ನನಗೆ ಎಲ್ಲ ಐತಿ ಬೀಡಿ ಕೊರಿಯರ ಎಲ್ಲ ನೀರ್ಕ ಏನ ಬೀಡಿ ದೇನ್ ಬಿ ಕರಿಪನೆ ಅಂತ ಈ ಕಟ್ಟಿಯರ ನೀಕು ಸಂಕಲ ಬೊಕ ಯಾನಿತ ಬೆರಿಯರ್ನ ಅಮ್ಮ ಆಲ್ತ ಬೀಡಿ ಅಟ್ಟು ಜಲ ಪಂಡ ಬದಾಯ ತಂಪಲ್ ಅಲ್ಲಿ ಬೀಡಿ ಇತ್ತೆ ಬೊಕ ದಾದ ಅನ್ಪುನಿ ಬೊಕ ದಾದ ಅನ್ಪಲಮ್ಮ ಚಿಕ್ಕುನೆ ಜಾತಿ ಯಾರೆಲ್ಲ ಅನುಪುಚಿ ಅಂದ ಅಮ್ಮ ಮೂಲ ಪ್ರಮಾಂತಿ ಪಿರೈ ಬತ್ತು ತಿನ್ನೆ ಅಂದ ಮೇರ್ ನುಕ್ಕು ಕಾಜಿ ಪ್ರಮಾಂತಿ ಪಾರಿಗಲೆ ಒಟ್ಟು ಮಣ್ಣ ಏರ್ ಮಲ್ಟಿ ಪುನೆ ಏರ್ ಬೊಕ ತಿರ್ಗುಂಡ ಉನಚ್ಚ ತಿರ್ಗುಂಡ ಉನಚ್ಚ ಇದ್ನೆ ತಿರ್ಗುಂಡ ಉನಚ್ಚ ಅಂದ ಯಾಂದಾಕೆ ಮಲ್ ಪುನೆ ಬೊಕೆ ರೇ ಬಾಲ್ ಪುನೆ ಅತ್ತೆಮ್ಮ ಇದ ಪರ್ಮಿಷನ್ ಇಜ್ಜ ಫಂಡಲತ ಪರ್ಮಿಷನ್ ಫಂಡ ದಾದ ಪರ್ಮಿಷನ್ ದಟ್ಟೆ ಹಾ ಕೊತ್ತಿಜ್ಜಿ ಬೊಕೆ ಫಂಡ ಪರ್ಮಿಷನ್ ಅಂದು ಬೊಕ ಇಚ್ಚಿನ ಪರ್ಮಿಷನ್ ಎನ್ನ ಪರ್ಮಿಷನ್ ಇಜ್ಜಲ್ಲೆ ಈ ಎನ್ನ ಕಾಸು ಎಂಚದೆ ತೊಂಡರ್ನ ಅವಡೆಂಕು ಆಲ್ಡ ಎಂಚದೆ ತೊಂಡರ್ ಎನ್ನ ಕಾಸು ಆಲ್ಡಕ್ಕೆ ಏನಂದ ಎಂಚದೆ ಇದಾರ್ಗೆ ಎನ್ನ ಕಾಸು ಸೋರ್ತಿದೆ ಅದು ತೊಂಡೆ ಈ ಫಂಡರ ಅದೇ ನನ್ನಗ ಕೇಂಡರ ಏ ಮಲ್ಲಂಗಿ ಕೇಂಡರಲ್ಲ ಕೇಂಡರ ಕೇಂಡರ ಎಂಡ ಕೇಂಡರ ಎಂಡ ಕೇಂಡರ ನಮ್ಮ ಅಟ್ಟು ನನಗೆ ಏನಂದ ದೇತೋನರ ದೇತೋನರ ನನಗೆ ಏನಂದ ನನಗೆ ತೊಂಜಿ ನನ್ನ ಪಾಸಿ ತೊಂಜಿ ತೊಂಜಿ ಮಾಡ್ಲಿಲ್ಲ ಅತ್ಯ ಅವಳಿ ಮುದ್ದು ಮಮ್ಮಿ ಎಂಚಿನ ಎಂಟು ಓಡಿಯನ್ನೇ ವರ್ಷಿತ್ತು వచ్చింది ఓటి మాతాతే మోల్ కూడా ఏర్ బండర్ బక ఇద అత్త బై దాయ్ బక సోర్తి పుర ఇసోని సోర్తి ఏర్ వైసోని దాయ్ వైసోని హ